ಯುವರ್ ನಾಮ್ ಇಸ್ ಸರ್ ಯುವರ್ ನೇಮ್ ಇಸ್ என்ன புதர் சார் எங்க இರೇಂತು నాకు పాతరేనే బరొందిచ్చు సార్ నేను పుదర్ ఓకే పంపి సార్ ಲೇಟ್ ಉಂಡಾ ಲೇಟ್ ಇತ್ತು ನೆಕ್ಸ್ಟ್ ಬಲೆ ಇದು ಸರ್ పంపి సార్ బత్తనే బత్తండి పామిని మధుదేవన్ ఎన్న పుదర్ సార్ ನೀವು ಹೋಯ್ತ ರೋಡ್ದ ಬುದಾರ ಅದು ಎನ್ನ ಪುದರ್ ಸರ್ ಈ ಹೀರೋಯಿನ್ ಆಗ್ಬೇಕ ಶಾರ್ಟ್ ಆದ ಪುರ್ಲದ ಪುದಾರ್ ನೀವು ಅಂತಾನೆ ಓದಿವಲ್ಲಿ ಈರೆ ಪಲ್ಲೆ ಸರ್ ಪಾಮಾಜಿ ಸರ್ ಅವು ಎಡ್ಡೆಚ್ಚಿ ಸೂಪರ್ ಪಾಮಾಜಿ ಜಾರ್ ರೆಡ್ಡ ಅಂಡಲ್ಲ ಇಂಕ್ ಮಿತ್ತು ಈ ಫೀಲ್ಡ್ ಮಿತ್ತು ಬರಡು ಸರ್ ಮಿತ್ತು ಪೋಯ್ಜಿನ್ಲ ಎಂಕಲ್ ಕಡ್ಬಿಡು ಸೈತ ಟೆನ್ಷನ್ ಕೊಡ್ಚಿ ನಿಕ್ಕು ಆಕ್ಟಿಂಗ್ ದ ಆಶೆ ಉಂಡು ಎಂಕ್ ಈರ್ ಪಲ್ಲೆ ಸರ್ ಏನು ಮೂವ್ ಆಕ್ಟ್ ಮಲ್ಪೆಲ್ಲ ಯಾನ್ ರೆಡಿ ಉಲ್ಲೆ ಒಂಜಿ ಆನನ್ನು ಮರಳು ಮಲ್ಪಡು ಅವನ ಎಂಚ ಮಲ್ಪುವ ಇತ್ತೆ ಮಲ್ತಂದಿಲ್ಲ ಐತೆ ಸರ್ ಅದು ಸರ್ ಏನು ಯಾಕೆ ಮಲ್ಪೆ ಸರ್ ಅಂದ ಅವು ಮಲ್ತು ತೋಜವು ಸರ್ ಸುರುಕಾದ ಒಂಜಿ ಇರಡ ಕ್ವಶನ್ ಏನು ಪೊರ್ಲು ತೋಜುವೇನಾ ಓ ಇರಡ ಪೊರ್ಲು ತೋಜುವೇನಾ ಅವನು ಪೂರ ಪೋಯ್ಬೇಕು ಬಂತ ಥ್ಯಾಂಕ್ ಯು ಎಲ್ಲನೇ ಕೊಡೋಣ ಸರ್ ಯಾನಿತ್ತೆ ಇರೇನೇ ಹೀರೋ ಬಂದು ಎನ್ನದೆ ಸರ್ ಅಂಚ ಇರೇನೇ ಬರ್ಲಿ ಮಲ್ಪರೆ ಟ್ರೈ ಮಲ್ತಂದಿಲ್ಲ ಎಂಚಾತನು ಸರ್ ಓ ಎಂಚಾತನು ಯಾ ನೆಕ್ಸ್ಟ್ ಫೋನ್ ಮಂತ್ ಬಂತ ಓಕೆ ಹೌದಾ ಸರ್ ಇತ್ತೆ ಎಕ್ಸಿಟ್ ಕೊಡ್ತಾರೆ ಆತೇನೆ ಸರ್ ಆತೆತ್ತು ನೆಕ್ಸ್ಟ್ ಉಂಡು ಜನ ಉಂಡು నేను ಒಂಜೇನೆ ಕುಲ್ಲಾದ ಪಾತೆರ ಬಕ ಹೌದಾ ವೈದಿನಿ ಮುಂದೆ ಎತ್ತು ಏನನ್ನು ಕಡುಪುಡು ದಿನಾರು ಕಡ್ಪುಡ್ದು ನೇರು ಅವು ಏರ್ನೆ ಇನ್ಫ್ಲುಯೆನ್ಸ್ಡ್ ವೈದಿನಿ ಅವು ಆರು ಎಲೆಕ್ಟ್ರಿಕಲ್ ಪಾಯಿಂಟ್ ಇದ್ದಾರೆ ಸರ್ ಓ ಕರೆಂಟ್ ದಾರಾ ಒಯ್ಪಂದ ಕುಳ್ಳುವ ಅಡ್ಡೆ ವಾಲ್ಟೇಜ್ ಉಂಡು ಮಾತ್ರ ಥ್ಯಾಂಕ್ ಯು ಆಯ್ತಾ ಸರ್ ಓಕೆ ಯಾನ್ ಫೋನ್ ಮಲ್ತಲೆ ಪೋಯ ಬಯ್ಯದೊಲೆ ಫೋನ್ ಮಲ್ಪೆ ನೈಟ್ 7 ಗಂಟೆದೊಲೆ ಫೋನ್ ಬರ್ಬೇಕು ಹೆಂಗೆ ಕೊಂಚ ಆಸೆ ಉಂಟು ಸರ್ ಆಸೆ ಕೊನೆತನ ಇದನ್ನ ಯಾನ್ ಮಲ್ಲ ಫ್ಯಾನ್ ಸರ್ ಯಾನು ಇದನ್ನ ಅವು ಅಟ್ಟದ ಮಿತ್ತು ಬೆಕ್ಕು ಅಟ್ಟದ ಮೇಲೆ ಬೆಕ್ಕು ಅವು ಪಿಕ್ಚರ್ ತೂತೆ ಸರ್ ಕನ್ನಡ ನೆಕ್ಸ್ಟ್ ದ ಪಿಕ್ಚರ್ ತೋತೆ ಜನ ಓ ಸರ್ ಚಟ್ಟದ ಮಿತ್ತು ಪುನಃ ಓಕೆ ತೂಪೆ ಸರ್ ಅವನ ಸೂಪರ್ ಉಂಡು ಸರ್ ಇಂಕ್ ಮಸ್ತ್ ಮಲ್ಲ ಆಸೆ ಉಂಡು ಸರ್ ಈ ಫೀಲ್ಡ್ ಯಾನೊಂಜಿ ಮಲ್ಲ ಆಕ್ಟರ್ ಅದು ಒಂಜಿ ಮಲ್ಲ ಡೈರೆಕ್ಟರ್ನ ಮದ್ಮೆ ಅದು ಒಂಜಿ ಪದ್ರಾಡ ಜೋಕುಲ ಅದು ಬಕ ಆ ಜೋಕುಲ ಫೀಲ್ಡ್ ಎಂಕ್ಲನೆ ಒಂಜಿ ಚಿತ್ರರಂಗ ಆವಡು ನಿಂಗೆ ಆಸೆ ಸರ್ ಆತಾ ಓಲ ಅಂಗನವಾಡಿ ಓಪನ್ ಮಲ್ಪ ನಿನಗೆ ನಾನ ಇಜ್ಜಿ ಸರ್ ఒక పద్రాడు జోకులేమో ಒಂಜಿ ರಡ್ಡೆಟ್ ಉಂತಾವಡು ಆತ ನಿತ್ತ ಒಂಜೆ ಉಪ್ಪುನಿ ಈ ಪದ್ರಾಡಿಗೆ ಬೋತಾ ಈರ್ ಬಣ್ಣಕ್ಕೆ ಏನ್ವೇ ಸರ್ ಓಕೆ ಒಂಜಿ ಚಾನ್ಸ್ ಕೊರ್ಲಿ ಸರ್ ಚಾನ್ಸ್ ಉಂಡು ಫೋನ್ ಮಲ್ತ್ ಪಂಪ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಕಾರ್ ಪತ್ತಡಿ ಕೊರ್ಚಿ ಕಾರ್ ಕೊರ್ಚಿ ಓಕೆ ಇದಾಯ್ತು ಒಂದು ಲಾರಿ ಉಂಡು ಇನ್ ಪತ್ತಕ್ಕೂ ಫಸ್ಟ್ ಟೈಮ್ ಒಂಜಿ ಜಪಾನಿ ಲ್ಯಾಂಗ್ವೇಜ್ ದ ಫಿಲ್ಮು ಅಕ್ಕಿ ಹಿಟ್ಟು ಗೋಧಿ ಹಿಟ್ಟು ಅವತ್ತದ್ದು ಅಕ್ಕಿ ಹಿಟ್ಟು ಗೋಧಿ ಹಿಟ್ಟು ಸಾರಿ ಅಕ್ಕಿ ಹಿಟ್ಟು ಗೋಧಿ ಹಿಟ್ಟು ಪಂಪಿನ ಒಂಜಿ ಜಪಾನಿ ಫಿಲ್ಮ್ನು ಡೈರೆಕ್ಷನ್ ಮಲ್ತಂದುಲ್ಲೇರು ಡೈರೆಕ್ಟರ್ ದಾಮಣ್ಣ ಕಾರ್ಯಕ್ರಮಕ್ಕೂ ಸ್ವಾಗತ ನಮಸ್ತೆ ಫೇಮಸ್ ಬಂಡಕಾಲಿ ಉಂದೆಟ್ಟಿ ಅಂಡ್ ಬಾಕ್ಸ್ ಆಫೀಸ್ ಫ್ಲಾಪ್ ಒಂಚೂರು ಫ್ಲಾಪ್ ಆಣ್ ಎಂಚವು ಫ್ಲಾಪ್ ಆಣ್ ಮಿಸ್ಟೇಕ್ ಉಂಟಾಯ್ತದೆ ಸಿಂಹದ ಮಡಿಲಲ್ಲಿ ಬಂಡ ನಿಜವಾದ ಅವು ಈ ತಾಯಿಯ ಮಡಿಲಲ್ಲಿ ಇತ್ತರತೆ ಅವು ಅಪ್ಪನ ಜಕ್ಕೆಳ್ಳಿ ಜಪ್ಪು ನಾನು ಅಪ್ಪನ ಜಕ್ಕೆಳ್ಳಿ ಒಂಜಿ ಬಾಲೆ ಜಪ್ಪುನು ಬಲ್ಲತೆ ಈ ಸಿಂಹದ ಮಡಿಲಲ್ಲಿ ಜಪ್ಪರೆ ಹೇಗೆ ಎದುರು ಮರಲ್ವತ್ತು ಸಿಂಹದ ಮಡಿಲ್ ಜಪ್ಪರೆ ಪುಣಿ ಆನ ವಿಷಯ ಹಿಂಗಿನ ಅಂದಿಗೆ ಪೋಸ್ಟರ್ ಮಲ್ತೆತ್ತ ಆ ಇತ್ತ ಹೆಂಗೆ ತೂಂಡಲ್ಲ ఆయన ಕೆರ್ಕಾಂದಾಪು ಆಜನ ರಾಹುಲ್ ಅಡ್ವರ್ಟೈಸರ್ ದ ಟೈಟಸ್ ಆಜನ ಮಲ್ತೀನಿ ಮಿಸ್ಟೇಕ್ ಆಜನಕ್ಕೆ ಯಾರು ಕೊಡ್ತಿತ್ತು ಪೋಸ್ಟರ್ ದ ಆಜನ ದಾದ ಮಲ್ತೀನಿ ಸಿಂಹದ ಮಡಿಲಲ್ಲಿ ಅತೆ ಆಜನ ಸಿಂಹದ ಅಡಿಯಲ್ಲಿ ಮೇನ್ ಪಾಯಿಂಟ್ಸ್ ಅವ್ರು ಮಿಸ್ಟೇಕ್ ಆಗಿ ಈ ಪೋಸ್ಟರ್ ತು ಇನಿ ಸಿಂಹದ ಅಡಿ ಟೆಂಕಲ್ ತು ಯಾರ ಮರಲ ಜನ ಬತ್ತೀನಿ ಕಾಸು ಹೊಡೆಯವ್ರು ಖಾಲಿ ಡೈರೆಕ್ಷನ್ ನಿರ್ದೇಶನ ಮಾತ್ರ ಅಥವಾ ಬೇತೆದಲ್ಲ ಮಲ್ಪೋರ ನೀರು ನಿರ್ದೇಶನ ಆಗ್ಬೇಕಬೋದಿಲ್ಲ ಅಲ್ಲಿ ಜಪ್ಪು ಜಪ್ಪರ ಮಾತ ನರಮಲ್ಲ ಜಪ್ಪುವೆ ಇಂಗುಲ್ ಜಪ್ಪು ಜನ ಈರೆಂಚಿನ ಜಪ್ಪುವೆ ಅದು ನಿರ್ದೇಶನ ಬುಡ್ದು ಈ ಡೈರೆಕ್ಷನ್ ಬುಡ್ದು ಬೇತೆದಾದ ಬೇಲೆ ಮಲ್ಪೋರಿ ಡೈರೆಕ್ಷನ್ ಬುಡಿಬೇಕು ಏನು ಕಲ್ಲು ತುಂಬೇರು ಓಪೆ ಪೊಯ್ಯ ತುಂಬೆ ಇದು ಪೊಯ್ಯ ತುಂಬಲಿ ಗಟ್ಟೆ ಕಾಸ್ತಿ ಕುಂಡತಿ ಪೂರ ಬೇರೆ ಗೋಲ್ದ ಮಂಡೆ ಪೆರೋಪ ಕೆಸರು ದೆಪ್ಪುವ ಹಿಂಗೆ ನೋಡು ನಾಲೆಜಿ ಫ್ರೀ ನಂಗೆ ಫ್ರೀ ಮೈಂಡ್ ಕೊಡು ವರ್ಕ್ ಮಾಡ್ಕೊಂಡು ಮರೋಣಿ ಕೆಲವು ಮನುಷ್ಯರು ದಾದ ಅಂದ್ಕೊಂಡು ವರ್ಕ್ ಮಾಡ್ಬಿಜೇರಿ ಕುಲ್ವೇ ನಮ್ಮ ಡೈರೆಕ್ಷನ್ ಇದ್ರೆ ಮಲ್ಲೇಜಿ ಒಂದು ನಂಬೋಲಿ ಯಾನ್ ಈತ ಮಲ್ಲ ಡೈರೆಕ್ಟರ್ ಬಣ್ಪಾರ ಬೊಕ್ಕ ಪೋದವಲು ಇಂಚಿನ ಕಲ್ಲು ತುಂಬೆ ಬಣ್ಪಾರ ಅದೇ ಇಡೀ ವರ್ಷ ಪಿಕ್ಚರ್ ತಾನೇ ವರ್ಕ್ ಪುಣ ಒಂಜಿ ಪಿಕ್ಚರ್ ಆಗ್ಬೇಕು ಸೋತನ ಕುಡೊಂಜಿ ಪಿಕ್ಚರ್ ಕಾಪಾಡಾಪು
ಅದು ಹೊಡೆದು ನಮ್ಮ ಕಾಪುನೇ ಇಜ್ಜಿ ನಮ್ಮ ಇಂಚಿನ ಬೇಲೆ ವರ್ಕ್ ಮಾಡ್ಬೋದು ಇಂಚ ವರ್ಕ್ ಮಾಡ್ಕೊಳಕ ಆ ಬಿಜುಲ್ ಎಂದು ಗೊತ್ತಾಗ್ಬೋದು ಇವ್ರು ಅಂಚು ಪಾಪು ಜರೆ ಇಂಚಿದೆ ಮಾತ್ರ ಪಿಕ್ಚರ್ ತೂಪುನ ನಮ್ಮ ಈಚೆ ಊರುಡೆ ಕನ್ನಡ ತುಳು ಆತೆ ಇಂಗ್ಲಿಷ್ ಜಾಸ್ತಿ ಇಂಗ್ಲೀಷ್ ಬತ್ತಿ ಜಿನ್ಲ ತೂಪರತೆ ಅಂಚನೆ ಇರು ಇಂಗ್ಲೀಷ್ ಗೊತ್ತು ಚಂದ ನೀರು ತೂಪುಚಾರ ಅಂಚನೆ ಬೇತ ಭಾಷೆ ತುಲೆಗೆ ಇರ ಬಂಗಾಳಿ ತುಲೆ ಪಂಜಾಬಿ ತುಲೆ ಗುಜರಾತಿ ತುಲೆ ಅಪ್ಪ ಇರ ಗೊತ್ತಾಪ ಮತ ತುಲೆ ಅವು ಆಕಲ್ ಪುಗೆ ಬಿಡ್ಬೋದು ಅವಳು ಪೋಡೇರ ಬಿಡೋದು ಪುಗೆ ಬಿಡ್ಬೋದು ಇರ್ಪಾತಿಲ್ಲ ಅಣ್ಣ ಏನಾರು ಗಿಡ್ಪಾರೆ ನಾವು ತುಡ್ದು ಹೌದಲ್ಲ ಫೇಸಿಗೆ ಹೂಳ ಅಡ್ಡ ಬರಿಯರ್ ಬಲ್ಲಿ ಓಕೆ ಕೋಪ ಮನ್ಪ್ಲೆ ದಾನೆ ಭಾರಿ ಮಲಬಲ್ಲ ಮಾತೇರೋ ಮೂಲ ಬರ್ತದೆ ಹಾ ಹೆಂಗೆ ಮಾಡೋ ಏನು ಮೈ ಈ ರಡ್ಡು ನಾಟಕ ಪಿಕ್ಚರ್ ಮಲ್ತಿ ಕೊಡ್ಲೆ ಭಾರಿ ಮಲ್ಲ ಜನ ಕರೆಕ್ಟಾ ಪರ್ಸನಲ್ ವಿಷಯ ಕೈ ಬಾಡ್ರಿ ಅಲ್ಲಿ ಅಯ್ಯೋ ಏನ್ ಕರೆಕ್ಟ್ ಒಂದು Personal ಮಾತೆ? ಆಕ್ಟಿಂಗ್ ಮಾಡ್ತೀನಿ ಆಕ್ಟಿಂಗ್ ಒಂದು ನಾಟಕ ಒಂದು ಪಿಕ್ಚರ್ ಮತ್ತೆ ಯಾಪಾತೀನಿ ಒಂಜಿ ಬಿ ಬಸ್ ಮಲ್ಪ್ಲೆ ಹಲೋ ಇದು ಬೋಂದೇಲ್ ಪೋಪುನ ಬಸ್ ಅತ್ತೀರು ಬಸ್ ಮಲ್ಪಲೆ ಬಣ್ಣೆ ಬಿ ಬಸ್ ಬಿ ಬಸ್ ಎಂಚ ಮಲ್ಪೋಡು ಬುಕ ಇರು ಟ್ಯಾಲೆಂಟ್ ಉಂಟು ಬಂದಾರೆ ತೀರು ಡೈರೆಕ್ಟ್ ಈರ್ ನೋಡಿ ಯಾನ್ ಬಿ ಮಲ್ಪೋಡು ಬಸ್ ಪಣ್ಣ ಪನೀರ್ ಹಾಪುಜಿ ನಮಕ್ ಪನೀರ ವಿಷಯ ಪನೋಡು ఆయన ಪಂಡ್ರ ಹಾಪುಜಿ ಅವು ಖಾಲಿ ಆತೇಟೆ ಶೌರ್ಯ ಅನ್ಪ್ಲೆ ಲೇಟ್ ಅವ ಜಿಂಜ ಲೇಟ್ ಇತ್ತು ನೆಕ್ಸ್ಟ್ ಎಪಿಸೋಡ್ ಉದೀಕ ಒಂಜಿ ರೌದ್ರ ಮಲ್ತು ತೋಚ್ಪಾಲೆ ರೌದ್ರ ಎಂಚ ಹಾಕೊಂಡು ಹೋಗ್ಬಡು ಎನ್ನ ಕುಟುಂಬದ ಬಗ್ಗೆ ಮಾತಾಡ ಜಾಗೃತೆ ಸಾವಿ ಎಂಚಿ ರೌದ್ರಿ ಈ ಲೆಕ್ಕ ಈ ನಮೂನೆದ ಒಂಜಿ ಸೌಂಡ್ ಬತ್ತಂಡ ರೌದ್ರ ಅತ್ತಂದೆ ಒಂದು ಎಂಚಿನಿ ಇವಾಗ ರೌದ್ರ ಡೈಲಾಗ್ ಬಗ್ಲಿದೆ ಏರ್ ಮಾಡಿ ರೌದ್ರ ಖಾಲಿ ಅಭಿನಯ ಮಾತ್ರ ತೋಚ್ಪಾಯ ಏನ್ ನಾನು ಹೇಳ್ತು ಓಕೆ ಸಾರಿ ರಿಪೀಟ್ ಮಲ್ಪಲೆ ನಾನು ಕೂಡ ಎಡ್ಡೆ ಮಲ್ತು ಮಲ್ಪೆ ಯಾವ ಐಕೆ ಟೈಮ್ ಪೋಪುನು ಅತಿ ಮಲ್ಪರೆ ಪನ್ಪುನ್ಲ ಈರೆ ಒಂದೇ ಟೈಮ್ ಕೊರೊಡತೆ ಸರ್ ಎಂಕ್ ಯಾನ ಆಕ್ಟ್ರ ಇರ್ನಲ್ಕ ಓಕೆ ಇದು ಯಾನ್ ಇರೇಕ್ ಆಂಕರಿಂಗ್ ದಕ್ಕೇನ್ವೆ ಇರೇಕ್ ಮಲ್ಪರ ಆಪುಂಡ ಏನು ಮಾಡಿದೆ ನಾನು ತುಂಬ ಸಲ ಮಾಡಿದ್ದೆ ಒಂಜಿ ವೆಲ್ಕಮ್ ಮಲ್ಪಲೆ ತುಕ ಮಾತ ದಯಜುವಳಿದ ವೀಕ್ಷಕರಿಗೆ ನಿಖಲ್ ಎನ್ನ ಉಡಲ್ ದಿಂಗಿನ ಸೊಲ್ಮೆಲು ಇನ್ನಿತ ಕಾರ್ಯಕ್ರಮ ಭಾರಿ ಪೊರ್ಲು ನಡುತ್ತೊಂದುಂಡು ನೆ ಕೀತ್ನೇಟ ನಮ್ಮ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಾರೆ ನನ್ನ ದುಂಬಗ್ಲ ಸಪೋರ್ಟ್ ಮಲ್ಪಡು ಅಂಚೆನೆ ಅಂತಲೇ ಪಕ್ಕಡೆ ಅವಿಂಚಿನ ಸ್ವಾಗತ ನಾವು ಐಕ್ಯ ಪಣ್ಪಿನಿ ಅಕಲ್ನ ಕಲೆ ಮಾತ್ರ ಗೊತ್ತು ಪೂನು ಗೊತ್ತಾಡತ್ತೆ ಇರ್ನ ಎಡ್ಡೆ ಆಪುನ ಎನ್ನ ಬೆಸ್ಟ್ ಏರ್ ಪನ್ನೀರ್ ಮುಲ್ಲೆ ಸಮ ದಿನಕುಲ್ ಅಕಲ್ ಪನ್ನೋಡತ್ತಂದೆ ಈರು ಕುಳ್ಳುದು ಇಂತಾಳೆ ಹೆಂಗಿನ ಓಕೆ ಸರ್ ಎನ್ನ ಆಡಿಷನ್ ಬೇಗ ಮಲ್ಪಡು ಸರ್ ಯಾನ ಆಡಿಷನ್ ಬೇಗ ಮಲ್ಪಡು ಒಂದಾನೆ ಇಲ್ಲಡಿ ಜೋಕ್ಲಿಗೆ ನಾನು ಅಡ್ಡಿಲ್ಲ ಅವಡು ಸರ್ ಎನ್ನ ಕಂಡನಿ ಪಾಪ ಫೋನ್ ಮಲ್ತೀರು ಬಡಾಪುಣ ಇಂಕ ಬೇಗ ಮಲ್ಲ ನುಪ್ಪುಗು ಅರಿಪಾಡ್ದಿಜಿ ಸರ್ ಪ್ಲೀಸ್ ಬೇಗ ಮಲ್ತು ಕಟ್ಬಿಡ್ಲಿ ಇನ್ನು ಎಂಕಲು ಒತ್ತ ಇಡ್ತಾರಪ್ಪ ದಿನ ಆರ್ಟಿಸ್ಟ್ ಅಂಚ ಬನ್ನಿ ಎಂಕ ಇಲ್ಲ ಅಲ್ಲಿ ಬೇಲೆ ಉಂಟು ನಮಸ್ತೆ ಸರ್ ಅಣ್ಣ ಬಾಯಿ ಅಂತೆ ಮುಚ್ಚಿಲೆ ಇನ್ನ ಕೂಲಿ ಕಂಪ್ಲೀಟ್ ಬಿದ್ದಾಗಿ ಉಂಟು ಇಂದು ನಿನ್ನ ಪುದರ್ ಎಂಚಿನ ಎನ್ನ ಪುದರ್ ಸರ್ ಎನ್ನ ಪುದರ್ ಶೀಲಾ ಸರ್ ಶೀಲಾ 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 ಪನ್ನಗ ಚೀಲಾ ಶೀಲಾ ಸರ್ ಶೀಲಾ ಶೀಲಾ నీకు యాక్టింగ్ ಬಗ್ಗೆ ಅಡ್ಡ ಇಂಟ್ರೆಸ್ಟ್ ಉಂಡು ಇಜ್ಜಿ ಎನ್ನ ಕಂಡನಿ ಕಡಪುಡ್ನಿ ಸರ್ ಪೋಲ ನಿಕ್ಕಲ ತಿಕ್ಕೊಂಡು ಓ ಮೊಲೆಗೆ ಇಂಟ್ರೆಸ್ಟ್ ಇಜ್ಜಿ ಕಂಡನೇ ಕಡಪುಂಡಿ ಪೋಲ ಅಂದು ಒಂಚೂರು ಸೈಪುಣ್ಯ ಸರ್ ಒಂಚೂರು ಅಂಚಿ ಪೋಲ ಒಂಚೂರುಂಡು ಒಂಚೂರುಂಡಾ ಇಂಟ್ರೆಸ್ಟ್ ಒಂಚೂರು ವಾ ಅಭಿನಯದ ಮಿಕ್ಕ ಆಶೆ ಉಂಡು ಈರ್ ಓ ಪನ್ಪರ್ ಸರ್ ಯಾನು ಟಿವಿ ಪೂದು ಪುರ ಚಾನಲ್ ಧಾರಾವಾಹಿ ಪುರ ತೂದು ಮಾತೆ ಕಲ್ತದೆ ಸರ್ ಹೆಂಗ್ ಮಾತು ಬರ್ಬಿಡು ಮೇರೆ ಗೊಂಜೆ ಪೆಡ್ತೀವೋಲ್ಯಾ ಹುಡುಗಿ ಅಣ್ಣ ಒಂಚೂರು ತಿರ್ಗಾವರ ಮೂಲು ಆಡಿಷನ್ ಮಲ್ಪುನಿ ಯಾನು ಸಾರಿ ಇದು ಕಂಪ್ಲೀಟ್ ಮುರ ತಲೆಕ ಎಂಜಿನವು ಎಡ್ಡೆ ಉಂಡಿ ಹೂ ಎಡ್ಡೆ ಉಂಡು ಆಕ್ಟಿಂಗ್ ಟ್ಯಾಲೆಂಟ್ ಆಕ್ಟಿಂಗ್ ಫಿಗರ್ ತೂದು ಕೆಲವು ಎಡ್ಡೆ ಉಂಡು ಮನ್ಪುನೋಲ್ಲ ಮಾರ್ಲಿ ಹಲೋ ಸರ್ ಇತ್ತೆಂಚಿನ ಅಂದಕ್ಕೆ ನಿನ್ನ ಬಾಲೆ ಬೊಲ್ಲೋಡು ಬೋಂದುಂಡು ಬುಚ್ಚಿ ಸರ್ ಹೆಂಗ ಪೋಡಿಗೆ ಬಿಡಿ ಹೆಂಗ ನೀರು ಬಣ್ಣ ತುಂಬೆ ಪೋಡಿಗೆ ಬೊಲ್ಲೋಡು ಕಡಿಬಿಡ್ದು ಆಕ್ಟಿಂಗ್ ಆಕ್ಟಿಂಗ್ ಮಲ್ಪುಡಿ ಸರ್ ಮಲ್ತು ತೋಚ್ ಬಾವು
పొల్లుడు పోండా పోందుండు పొల్ల ఈ వాకింగ్ బోల్డ్ బైదిని సార్ అలా పోండు పోండు అలా బాల పోయి బాల పోయి അയ്യോ എന്ന ബാലെ അരവിന്ദ അരവിന്ദ പോസ് അരവിന്ദ എന്നതി ഓ ദേവരെ ഈ ഉദ്ദാവോട് ഞാൻ ഏത് ഭംഗമൈന അരവിന്ദ അയ്യോ ലക്കു നീരു ആക്കു നടെ മറ്റു കെങ്കലാഗര പക്ഷെ മಗ ಬಲ ಎಡೇನೆ ಸರ್ ನಿನ್ನ ಬಾಳೆ ತಪ್ಪುತ್ತಾರೆ ಅರವಿಂದ್ ಎಂದು ಆ ಮಗೆ ಬನ್ನಿ ಏರು ಬನ್ನಿ ఇంకొంచెం మోకిద చెనవులేరు సర్ ఐకిన అన్నపుదరే దీతిని పెట్టాండు యాక్టింగ్ టాలెంట్ ఎత్తినట్లే యాప్పల యాక్టర్ ఆవు ಐಕೆ ಹೆಂಗಿನ ಅಂದಕೇಂಡಿ ಆನೆ ಕಟ್ ನಿಂಡ ಪಂಡಾನ್ ನಮ್ಮ ಬಿಡುಗು ಯಾನ್ ಎಡ್ಡೆ ತೋಜುವತೆ ಓ ಎಡ್ಡೆ ತೋಜುವತೆ ಎಡ್ಡೆ ಕ್ಯಾಮರೋ ಗೆಡ್ಡೆ ತೋಜಿನ ಹೆಂಗೆ ಎಡ್ಡೆ ತೋಜಿ ಯಾನ್ ದನ್ ನಿನ್ನ ನರದ ಬತ್ತುಲ್ಲ ಅಂಚತ್ ಪರ್ಸನಾಲಿಟಿ ಸುಖೇದ ಎಬುಡ್ ಫರ್ಮಾರೆ ಡೈರೆಕ್ಟರ್ ಪಂಡು ಕೊರ್ನೇನೆ ಮಲ್ಪುನ ಇರ್ದಿಲ್ಲ ಪಂಡು ಕೊರ್ನೇರ್ದು ಹೆಚ್ಚ ಮಲ್ತನ ಡೈರೆಕ್ಟರ್ಗೆ ಬೇಲೆ ಕಮ್ಮಿ ಆಪು ಕೆಲವು ತಿಕ್ಕಡುಂಡು ಒಂಜಿ ಡೈರೆಕ್ಟರ್ ಪಂಡ್ಪುನೇರು ದುಂಬೆ ಸರ್ ಕೂತಾರೆ ಸರ್ ನಾನು ಅವ್ರು ಸ್ಟೇಜಿನ ಮಲ್ಪೋಯಾನು ಕೆಲವರು ಪಂಪೇರು ಯಾನು ಕ್ಯಾಮ್ರದ ಎದುರು ಮಲ್ಪೋಯಾನು ಅವು ಟ್ಯಾಲೆಂಟ್ ಅತ್ತೆ ಯಾಕೆಂದಕೇಂಡ ಒಂಜಿ ಡೈರೆಕ್ಟರ್ ಎಂಚೊಪ್ಪುಡುಂದಕೇಂಡ ಆಯಗ ಆ ಪಾತ್ರನು ಎಂಚ ಬೋಡು ఆయన మల్తు తొచ్చిపోవనంచిన కెపాసిటీ పడు ఆయన నిజమైన డైరెక్టర్ అంచిన మూవీ నిజವಾದ ದುಮ್ಮು ಮೂವಿ ಎಂಚೆತ್ತನಂದಕೇಂಡ ಅಸೋಸಿಯೇಟ್ ನಕ್ಲೆ ಪ್ರತಿ ಒಂಜಿ ಗೊತ್ತಿತ್ತನು ಇನಿ ಓಡೆ ಮುಟ್ಟುದೊಂದು ಕೇಂಡ ಅಸೋಸಿಯೇಟ್ ಇನಿ ಒರಿ ಅಸೋಸಿಯೇಟ್ ಇತ್ತನ ಎಲ್ಲೆ ಬಕ್ಕುರಿ ಅಸೋಸಿಯೇಟ್ ಒರಿ ಅಸಿಸ್ಟೆಂಟ್ ಇತ್ತಂದನ ಎಲ್ಲೆ ಬಕ್ಕುರಿ ಅಸಿಸ್ಟೆಂಟ್ ನಿಜವಾದ ಮೂವಿ ಎಂಚತ್ತೆ ಮೂವಿ ಎಂಚ ಅಂದ್ಕೇಂಡ ಡೈರೆಕ್ಟರ್ ಬರ್ಪುನೇ ಲಾಸ್ಟ್ ಡೈರೆಕ್ಟರ್ ಸ್ಕ್ರಿಪ್ಟದ ಬಗ್ಗೆ ಕೇಂದುಪ್ಪು ಆಯ್ ರಾತ್ರಿ ಪಗೆ ಐತ ಬಗ್ಗೆ ಥಿಂಕ್ ಮಲ್ತೊಂದುಪ್ಪು ಮೂವಿ ಎಡ್ಡೆ ಆವಡುಂದಂಡ ಆರ್ಟಿಸ್ಟ್ ನಕ್ಲೆ ಎತ್ತು ಒಂಜೈಟ್ ಪ್ರಯತ್ನ ಉಂಡ ಆತೆ ಡೈರೆಕ್ಟರ್ನ ಅಸೋಸಿಯೇಟ್ನ ಅಸಿಸ್ಟೆಂಟ್ ನಕ್ಲ ಪ್ರಯತ್ನೋಡು ಆ ಮೂವಿ ಹಿಟ್ ಆಪ್ನ ತಂದೆ ಒರಿಯಡ್ದಾದಿ ಆಪಲ ಆ ಮೂವಿಲ ಹಿಟ್ ಆಪಿಸ್ ಅಂಡ ಈರು ಅಂಜನೆ ಆಕ್ಟಿಂಗ್ ಮಲ್ತದೇ ಜನಕುಲೇನ್ ಮಂಗೆ ಮಲ್ತೀನಿ ಇತ್ ನೆಟ್ ಅದೇ ಯಾನ್ ಇತ್ ನೆಟ್ ಅವು ಹೆಂಗದಲ್ಲ ಡೈಲಾಗ್ ತತ್ತನಲ್ಲ ಯಾನ್ ಕಾಲ್ ತಿಳಿಬು ಅಪಗೋ ಮೈನಸ್ ಆಪ್ ನರ್ವಸ್ ಆರಬಲ್ಲಿ ಮೇನ್ ಎಂಜಿನ ಅಂತ ಕೇಳಿ ಕೆಲವರು ಡೈಲಾಗ್ ತತ್ತ ಫೇಸ್ ಕಟ್ಟು ಗೊತ್ತಾಗ್ಬಿಡು ಫೇಸ್ ಕಟ್ಟು ಗೊತ್ತಾಗಲಿಕ್ಕೆ ಮ್ಯಾನೇಜ್ ಮಾಡ್ಬೋದು ಗೊತ್ತಬೋಡು ಇನ್ನು ಕೆಲವರಿಗೆ ಗೊತ್ತುಚ್ಚಿ ಕೆಲವರು ಇರ್ಲಕ್ಕ ಅಂದಿನಾಗ್ಲು ಬೂದಿ ಕುಂಬಳಕಾಯಿ ಅಂಚಾವು ಕರೆಕ್ಟಾ ಪರ್ಸನಲ್ ವಿಚಾರಕ್ಕೆ ಕೈ ಬಾಡ್ರಲ್ಲಿ ಅಯ್ಯೋ ಏನ್ ಕರೆಕ್ಟ್ ಒಂದು ಆಕ್ಟಿಂಗ್ ಮಲ್ತೀನಿ ಆಕ್ಟಿಂಗ್ ಒಂದು ನಾಟಕ ಒಂದು ಪಿಕ್ಚರ್ ಮತ್ತೆ ಪಾತೀನಿ ಅವು ಇರು ಡೈರೆಕ್ಟರ್ ಐತೆ ಅಂಚ ಅವು ಬರ್ಚಿ ಗೊತ್ತಾನತ ಆತ ಬೇಗ ಎನ್ನ ಪರ್ಸನಲ್ ಕೈ ಬಾ ಬೀಬಸ್ ಮಲ್ಪ್ಲೆ ಹೋಯ್ತೀನಿ ಅವು ಖಾಲಿ ಬಸ್ ನಮ್ಮ ಪಾಸ್ ಮಲ್ಪುಗನ ಇದು ಪಾತಿರ್ ತೂಲೆ ಅರ್ನ ಕೋರಿ ಎಂಚ ಮಾರ್ದು ಹೋಗ್ತುಲೆ ಕೋರಿ ಹತ್ತು ಬಕ್ಕಾರಿಗೆ ಕೋರಿದ ಫಾರ್ಮೆ ಇಜ್ಜಿ ಅಂಚ ಹಾಕುತ್ತುಲೆ ಇಂಪ್ರೂವ್ಮೆಂಟ್ ಹಾಪುಂಡ ಆರು ಅಂಚನೆ ಎಂಕ್ ತಿಕ್ಕ ದಿನ ಒಂಜಿ ಆಡಲ ಗೆಪ್ಪ ಅವರ ಬಣದೀರ್ರಿ ಇರು ಎಕಡ್ದಿಂಗ್ ಇಂಗ್ಲಿಷ್ ಮಾತಾಡೊಂದುಲ್ಲಾರ ಮಾರೆ ಏರ್ ಮಣ್ಣೀರಿಗೆ ಇಂಗ್ಲಿಷ್ ಬರ್ಪುಜು ಹೆಂಗ್ ಬಣ್ಣ ಇಂಚಿದ ಇಂಗ್ಲಿಷ್ ಬರ್ಪುನಿ ಅಂಚಿದ ಇಂಗ್ಲಿಷ್ ಹತ್ತು ಎಂಗ್ಲೆಗ್ ಇಂಚಿದ ಇಂಗ್ಲಿಷ್ ಯಾವನು ಈರು ಹೊರಾಡ್ತಾರೆ ದುಬೈ ಬೋದು ಕಡ್ತು ಬೈದಾರ ಎಂಗ್ಲೆ ಪಿರಬೋರ ಮರಲ ತಿರ್ನಾಡು ಮೂಸಲ್ పోతారు ಆತೆ ಅವೆ ಬತ್ತು ಬೋದು ಬನ್ನಗಂದು ಬತ್ತೊಂಬೈದು ಲೆಕ್ಸಾ ಲೈಟ್ನೇ ಯೂಸ್ ಬಂದಿನ ಆರ್ನ ಒಂಜಿ ಅಂಕ ನಂಬರ್ ಕೊರ್ದು ಬಿಡ್ಲೆ ಯಾನ್ ಚೂರು ಕಾಂಟ್ಯಾಕ್ಟ್ ಮಾಡ್ಬಿಟ್ಟಾರೆ ಈಗ ನಂಬರ್ ಗೊತ್ತುಂಟಾ ಬಯಾಟ್ ಉಂಟಾ ಬಾಯಪಾಟ ಪಣ್ಣನ್ನು ಗೊತ್ತು ಥ್ಯಾಂಕ್ ಯು ಕರೆಕ್ಟ್ ಉಂಟಾ ಅರೇನೋರ ತಿಕ್ಕೋಡು ಒಂತಿಕ್ಲೆ ಅವೇ ಅಡಗತ್ತ Be like Bola.